ಬಂದಿನಾರಾರು ನಿಕ್. Hi guys, welcome back to my YouTube channel. ಯಾನಿತ್ತೆ ಮಧ್ಯಾಹ್ನಗ್ ಒಂತಿಗೆ ಸಮ್ಮನ ಅಂಚ ಅಡೆ ವನಸ್ಸಿಗೆ ಕಾಲ್ ಮಂತೇರು, ಅಂಚ ಪೋಂದುಲ್ಲ ಯಾನ್. ಅಂಚ ರಪ್ಪ ಒಂಜಿ ವ್ಲಾಗ್ ಮನ್ಪುಗ. ನಾನು ಮಸ್ತ್ ದಿನ ಆಡ ಔಟ್ ಸೈಡ್ಲ ಪೋವಂದೆ. ಅಂಚ ಪೋಯಿನ್ ಪಿದಾಡ್ನಿ ಯಾನ್. ಗಂಟೆ 12 ಆಂಡ್, ಮಸ್ತ್ ದೊಮ್ಮುಂಟು. ಬೇಗ ಪೋಯಿ ಇಜ್ಜ ಓನಸ್ ಉಂಡುದು ಆಂಡ ಬೊಕ ಕೋನಸ್ ಇಜ್ಜಿಂಡು. ಬಂಜನಾರೆಗ್ ಅದಿಪ್ಪೊಡು ಸಮ್ಮನ. ಯಾನ್ನ ವ್ಲಾಗ್ ವರಲ ಒಂಜಿ ಸಮ್ಮನದ ವೀಡಿಯೋನೇ ಹಾಕಿಜಿ. ಒಂಜಿ ವ್ಲಾಗ್ ಆಪ್. ಪೋಯ್ ಸೀದಾ ಬೇಗ ಪೋಯ್. ಅಲ್ಲಿ ಜನನಿ ಬರ್ಪೆ ಬಂಡಾರ ನಿಗ್ಲೆ ಬೊಕ್ಕ ತಿಕ್ಕುವೆ. ಅಲ್ಪ ದೊಂಬುಗು ಮಾತ್ರ ಸೂಟು ಸೂಟು ಅಂತಿಲ್ಲ ಅವನುಂಟು. ಪೋಯ್ ಬೇಗ. ಯಾವಲ್ ಬೆಲ್ಲಾಗ ಬೈದೆ. ಅಲ್ಲಿ ಜನನಿ ಅವ್ಳು ಬರೋಂದಿಲ್ಲ. ಅಲ್ಲಿ ರೋಡ್ ಜಾತ್ರೆ ಹೋದ್ ಬೈದಲ್ಲ ಆವಲಿ ಮಾರೆ. ಸಂಗಬೆಟ್ಟು ಜಾತ್ರೆ. ಜಾತ್ರೆ ಇರ್ದು ದಾದಗನಾತ ಮುಲ್ ದೊಂಬುಡು ಖರ್ಚೊಂದಿಲ್ಲ. ಏನ್ ಬೇಗವಲ್ಲ ಯಾನ್ ಬನ್ನಾಗ ಸಮೇತ ನಾಯಿ ಕೊರಿತಿದ್ದಿಚ್ಚಿ. ಈ ಬಣ್ಣನೆ ಕೊರಿತೀನಿ ತೂಲಗ್ಗೆ. ಜಾತ್ರೆ ಇರ್ದು ದಾದಗನಾತ ದಾಲಿಜ್ಜಂಡು ಚರ್ಮುರಿ ಆಡ್ತೋಡು ಹೂವಂಡದೊಂಚಿ. ಪೂರ ಅಂಗಡಿ ಮುಂದೆ. ಬಂದ್ ಬಂದ. ಇತ್ತೆ ಬಂದುಂಟು ಎಲ್ಲ. ಆವಲಿ ಮಾರೆ, ಎಂಕ್ ಸೂತಿಗೆ ಪೋಪ್ಚೇನ ಇದು ದಾದ ಕೆದಿಕ್. ನಾಯಿ ಕಾಯ್ಬೇಕು. ಈ ದುಮ್ಮು ಮದ್ವೆ ಅಪ್ನಾಗ ಏನಾದ್ರು ಯಾನ್ ಮಾಮಿ ಅಲ್ಲಿಗೆ ಯಾನ್ ದುಮ್ಮು ಪಾತೆರ್ಲಿ. ಮದುವೆ 25 ವರ್ಷದಲ್ಲಿ ಅವರು ಗೊತ್ತ ಲವ್ ಮಲ್ಪರ ಬಲ್ಲಿ ಎಡ್ಡ ಅವರು. ಹಾ, ಲವ್ ಪಂಡ ಲೈಫ್ ಬೋಡು ಅದು ಅಂತ ಲೈಫ್ ಅಲ್ಲ ಒರಿಯನೊಂದು. ಐಕ್ ಮಾತೆಲ್ಲ ಪಣ್ಣುಲು ಸಾಕಾರ ಕೊಡು. ಲವ್ ಗುಡ್ಲೆ ನಿಜವಾಯನ ಜೀವನ ಮಾಡ್ತಾರೆ. ಲವ್ ನಾಟಕನ. ಲವ್ ಪಂಡದ ಇಡೀ ಫ್ಯಾಮಿಲಿ ಹಾಳು ಮಾಡ್ತಾರೆ ನೋಡಿ. ಸಮಾಜ ಹಾಳು. ಸಮಾಜ ಪೊಣ್ಣುಳ್ಳೆ. ಇಡೀ ನಮ್ಮ ದೇಶದ ವರ್ಷಕ್ಕೆ ಪೊಣ್ಣು, ಆಸ್ತಿ ಸಂಪತ್ತೇ ಪೊಣ್ಣು. ಪೊಣ್ಣನ ಮರ್ಯಾದೆ, ಆ ಮರ್ಯಾದೆ ನಮ್ಮಲ್ಲಿ ಧರ್ಮ ಏ ಪರದಾನ ಆನಗ ಆನಗ ಪರ್ಣ. ಅದೇ. ಬಂದಿನಾರಾರು ನಿಕ್ ಬಲಸ್ದೆ. ಇದಿಲ್ಲೇ. ಬಲಸುನೊಂಜಿ ಬಲಸುನೊಂಜಿ ಕ್ರಮ. ಎಣ್ಮ ಬಗೆತ ತಿಂಡಿ ತುಲ ಎತ್ಲೆ ಸಾಕು. ಸ್ವೀಟ್ ಬೇರೆ ಎಲೆ ಎಲೆ ಹಾಕಿ. ಇಲ್ಲ ಇಲ್ಲ, ತೊಂದರೆ ಇಲ್ಲ. ಅದನ್ನ ತೆಗಿಯುವ ಮತ್ತೆ ಅದೊಂದು ಕ್ರಮ ಅಷ್ಟೇ. ನೀರ್ ಮಂತಿನ. ಹ್ಮ್ ಹ್ಮ್ ತಕಾತನು. ಅದ್ಯಾ. ಈ ಅನ್ನ ಮನ್ಪನ ಅಮ್ಮ ಮಲ್ತಿನಿ ತಿನ್ಪ. ಹೋಳಿಗೆ ಜನ ತಿಳಿದು ಕಂಕಣ ಹೋಳಿಗೆ ಎಂತ ಮಂತನ ಆಸೆ. ಅಯ್ಯ ಅಯ್ಯ, ಇದು ಚಟ್ನಿ. ಹಾ, ಐಕ ಕಂಕಣ ತಿಳಿದು. ಏರ್ ಹೋಳಿಗೆ ಅಂತೀನಿ ಏರು. ಹೋಳಿಗೆ ಹಾಲು ಮಲ್ತೀನಿ ಅಂತೀನಿ ಪನ್ನಿ ತಿಂತೀನಿ. ಈ ರಾವಲಿ. ಹೋಳಿಗೆ ತುಲೆ ಜಯಪಲ. ನಮ್ಮ ಯುಗಾದಿಗೆ ಹೋಳಿಗೆ ಮಾಡ್ಕೊಂಡು ಸಂಪ್ರದಾಯ ಉಂಟು. ನಮ್ಮ ಸೌತ್ ಕನ್ನಡ ಒಂದು ಬಿಸಿಲು ಯುಗಾದಿ ಆಚರಣೆ ಮಾಡ್ತೀವಿ. ಕರ್ನಾಟಕ ಪೂರ ಕೈ ಸಿಹಿ ಕೈ ಸಿಹಿ ಮಾತ್ರ. ಇನ್ನೆಂತ ಬಡಿಸ್ಬೇಕು? ನನಗೆ ಒಂದು ಸ್ವಲ್ಪ ತುಪ್ಪ ಬಡಿಸ್ಬೇಕಾ? ಇರೇ ಪೊಣ್ಣು ಬಲೆ ಅವಳ. ಎಲ್ಲ ಬೇಡ ಬಟ್ಟಲೆ ತೆಲುಪು ಹೋಳಿಗೆ ತೆಲುಪು ಆತನಿಗೆ. ಓಲು. ಹೋಳಿಗೆ ತೆಲುಪಿಗೆ. ಎಡ್ಡಾಯ್ತ. ಅದು ತೆಲುಪು. ಎಡ್ಡಾಯ್ತನಾ? ಹೋಳಿಗೆ ತೆಲುಪು. ಇಡ್ಲಿ ತಿನ್ನೋದಿಲ್ಲ ಅಲ್ಲಿ. ಎಡ್ಡುಂಡ ಹೋಮ್ ಮೇಡ್ ಆಲ ಅವಳು ಉಂಡು ಬೈದಲ್ಲ ಅಂದು ಮೂಲು. ಅವ್ರು ಒಳಸಿಜ್ಜನ್ ಸತ್ಯ. ಏನು ಒಟ್ಟಾರೆ ಬಾಡ್ನ ಎಂಚಿನ ಕೊತ್ತಿದ್ದೆ ಕೋರಿ ಮಾತ್ರ ಎಂಚಿನ. ಕೋರ್ದ ಹಚ್ಪುದಲೆಕ್ಕ ತೋಜುಂಡು ಕೋರಿಗೆ. ಯಾವ ನಾನು ವೇಸ್ಟ್ ಮನ್ಪೆರೆ ಇಜ್ಜಿ ಇಂಕ್. ಯಾವ ಪೋಡಾಣೆ ಅನ್ಬೊಕ್ಕ ನೋಯ್. ಎಂಚ ಅಡ್ಡ. ಎಂಗ್ಲು ತಿನ್ನೋಡಾತೆ ಇರ್ಲೆಕ್ಕ ಫಾಸ್ಟ್ ಇಜ್ಜೆ. ಎಂಗ್ಲು ಮೆಲ್ಲ ತಿನ್ಕೊಂಡು. ಮಾತ ಫಾಸ್ಟ್ ಬೋಟ್ చెప్పండి ಒಂದು ಸ್ಲೋ ಪೋಲಿ. ಐಕೆ ಯಾರು ಮೆಲ್ಲ ತಿನ್ಪುನಿ. ಓ ಕೆಟ್ಟಿಯೋ ಬೆರಡೆದಾನ. ಹಾ, ಬೇಡ. ಪೂಜೆ ಪೂಜೆ ಪೂಜೆ. ఉందా? ಅವನಿಗೆ. ಅರಕೇನಿ. ಅದಕ್ಕೆ ಈ ಬೇಡ ಹಾಕ್ಬೇಕು ತಿಂದು. ಹೆಂಗ್ ಬೊಕ್ಕ ಮೆಲ್ಲ ತಿಂದು. ಎಂಕಲೆ ನನ್ನ ಎಂಕ್ ನನ್ನ ಪಠ್ಯ ಉಂಟು ಸುಮಾರು ಜನ. ಮೆಲ್ಲ ಉಳ್ಳೆ. ಹಾ ಸರಿ, ಓಕೆ. ಅವನು ಎಲ್ಲಿಗೆ ಪಾಯಸ ನಂದು. ಎಷ್ಟು ದಿನ ಕೊಡ್ತೀನಿ ನಾನು? ತುಪ್ಪ ನನಗೆ ಇಟ್ಟು ಬೇಡ. ಆಯ್ತು, ಓಕೆ. ಅದು ಆರು ಆರು ಇಲ್ಲ ಸರಿ. ಅದು ಬಾಳೆಹಣ್ಣ. ಕಂಪ್ಲೇಂಟ್ ಆಗ್ಬಿಡು. ಇಲ್ಲ. ಹ್ಮ್. ನಾನು ಅನ್ನ ಎದ್ದಿರಲ್ಲ ಅದಪ್ಪ. ಅದು ಮೂಜು ಅದೆಲ್ಲ ಅದ ತಿಂತು. ಹಾ. ಚೂರು ಬಿರಿಯಾನಿ. ಚೂರೇನಾ? ಬಿರಿಯಾನಿ ಜಾಸ್ತಿ ಕೊಡೋಣ. ಹೆಂಗ್ ವೇಸ್ಟ್ ಅಂತ ಇಬ್ಬರು ಬಂದು ನೀರು ಪಾಂಡ ಒಬ್ಬ ಊರಿಂದ ವೇಸ್ಟ್ ಮಾಡ್ತಾರೆ. ಎಂತ ಏನಂತ ಮಾಡುದು ಈಗ? ಚೂರು ಮಾಡು. ಇಂಚ ಮಾಡುದು ಎಂತ ಬಳಸಿರ ಬದಲಿಗೆ. ಒಂದು ವೇಸ್ಟ್. ಮಾಡುದು ಬಳಸ ಮಾಡಬೇಕು. ಯಾವ ವೇಸ್ಟ್ ಮಾಡ್ತಾರೆ ಅದು. ನಿನ್ನ ತೆತ್ತಿ ಆಯ್ತು, ಅದೊಂದು ಕಪ್ಪ ಎಂತ? ಇಲ್ಲಿ ಇತ್ತು ಅಂತ. ಕಬ್ಬೆ? ಹಾ. ಮತ್ತೆ? ಇನ್ನು ಮಾತಾಡ್ಬೇಕಾ? ಅದಕ್ಕೆ. ಗೊತ್ತಲ್ಲ, ಇನ್ನೂ ಬೇಕು. ಆ ಪಾಪೆ ಪಾಪೆ ಅಂದ ಪೂರ ಅಂಚಿಂಚ ಉಂಟು ನಾವು. ಪ್ರಸಾದ. ಪ್ರಸಾದ ನೀ ಕೈ ಮಾಡ್ತಿದ್ದೀನಿ. ಇಲ್ಲಿ ಎಂತ? ನನಗೆ ಅವನಿಗೆ ನನಗೆ ರೈತ. ಜ್ಯೂಸ್ ಬರ್ತಾನ ಜಾತ್ರೆ ಅವಳು ಅವ ಮೆಲ್ಲ ಬೋಡ ಕೊಡ್ಚುಂಟ. ಐಸ್ ಕ್ರೀಮ್ಗೆ ಐಸ್ ಕ್ರೀಮ್ ಉಂಡು. ಐಸ್ ಕ್ರೀಮ್ ಯಮಚಂದ್ರ ಈರ್ನ ಬುಧವಾರ ವನುಳ. ಎನ್ನ ಬುಧಾರ? ಏನಡ ದುಡ್ಡಿಜ್ಜಿ. ನಿನ್ನ ಬುಧಾರ ನಿನ್ನ ಅಮ್ಮನ ಬುಧಾರ. ಏನಡ ದುಡ್ಡಿಜ್ಜಿ ಆಯ್ತು ಈರ್ದೆತ್ ಕೊರಡು. ದುಡ್ಡಿದ್ದು ಎಲ್ಲ ಬರ್ತದೆ. ಅದೇ ಧರ್ಮ ಕೊರ್ಪೇರ ಅಂಗಡಿ. ಫೋನ್ ಮಾಡ್ತದೆ ಎಲ್ಲ ಫೋನ್. ಏರು ಇರು ಈರನ್ ಮೊಬೈಲ್ ಇತ್ತಲ್ಲ ಇವಾಗ ತೀರಪ್ಪ. ಅದೇ ಯಾನ ಒಂಜಿ ಮೊಬೈಲ್ ದೆಪ್ಪೊಡುಂದಿಲ್ಲ ಅವಕು ಅನ್ನ ಅನನುಕೂಲ ಅನುಕೂಲ ಬೋಡತ್ತಿ ಮೊಬೈಲ್ ದೆತ್ತರೆ ಎಡ್ಡೆ ಸಟ್ಟ ದೆಪ್ಪೊಡು. ಓ ಐಫೋನ್ ದೆಪ್ಪಲೆ ಐಫೋನ್ 1 ಲಕ್ಷ. ಅಂದ 1 ಲಕ್ಷ ಒಲ್ತದೆ ಒಂಜಿ 25,000ದ ಒಂಜಿ ಬೋಡು. 25,000ದ ಇರೇಗ ಒಂಜಿ 10,000ದ ಯಾವ. 10,000ದ ಕೊಡ್ಸಿ ಯಾನಂದಾನೆ ಅದು ಪುಷ್ಪ ಅಲ್ಪುನಿ. ಓಂಡಿನ ಮೊಬೈಲ್ ದೆಪ್ಪಲೆ. ಇಂದ ಅವ ಅತ್ತಿಗೇನ ಅತ್ತಿಗೇನ. ಎನ್ನ ಬೋಡೆ ಇದ್ದಿದ್ದುಲ್ಲ ತೋಜಲ. ಅವು ಕನ್ನ ಚಾದಿ ಒಂದು ಆಲಿಂಚಿನ ಕೆಬಿಕ್ ಪರೀಕ್ಷೆ ಅಂತಂದಿಲ್ಲ. ಕುಕ್ರು ಇರ್ ಮೇಕಪ್ ಮನ್ಪುನಿಯಾ ಅಲೆ ಸೆಂಟ್ ಬಾಡು ಇಲ್ಲ ಬೋಪ್ನಾರ. ಇಲ್ಲ ಪೋಪನೆ ತನ್ನೆಲ್ಲ ಪೂಲ. ತಿಂದನ ಖಾರಾಂಡ ಕೇಳಿ. ತಕ್ಕ ತಕ್ಕ ಲಕ್ ಲಕ್. ಇನ್ನ ಬಂಜಿಗೆ ಬರ್ಪುಂಡು. ಬಂದಿದೆ. ಸಮ್ಮನ ದೊನ ಸಾಂಡು ಸಮ್ಮನ ಮತ್ತೆ ಮುಗೀತು ಅತ್ತ ಅಲ್ಲಿ ಸಮಾಧಿ ಅಂತ ಅಲ್ದು ಪೋಪುಂತುಲೆತ್ತೆ ತೊಟ್ಟೆಡ್ಲ ವಾತಂದಾಲು ಬಂಜಿ ಪೂರ ಗಟ್ಟಿ ಆಗಿ ಬಂಜಿ ಕೂತೊಂದುಂಡು ತಿಂದು. ಈ ತಿನ್ನಿ ಜಾಸ್ತಿ ಅಲ್ಲಿ ರಡ್ರ ಸರ್ತಿ ಬಿರಿಯಾನಿ ಮಾಡೋಂದಲ್ಲ.